ತಾಯಿ ಮಾತೆರೆಗ್ಲ ಇನಿ ಎಂಕುಲು ಶಂಕರಣ್ಣನ ಮದಿರೆಂಗಿದ ಲೇಸುಗ್ ಪೋವೊಂದುಲ್ಲ. ಕಲ್ಲ ಇನಿ ಇಲ್ಲದ ಕೈತಲೆ ಮದಿರೆಂಗಿ ಅಂಚ ನಡದೊಂದು ಪೋಂದುಲ್ಲ. ಜೋಕುಲ್ಲ ಎಂಕುಲ್ಲ ಯಾನ್ ಮೆಗ್ದಿ ಬೊಕ ಜೋಕುಲ್ ನಡತೊಂದು ಪೋಂದುಲ್ಲ. ಇಂದೇ ಅಲ್ಪ ದೂರೋಡು ತೋಜೊಂಡುಂದತೆ ಅವೇ ಮದಿಮೆದ ಇಲ್ಲು ಎಂಕುಲಿ ತಡೆಗೆ ಪೋಂದುಲ್ಲ. ನಡತೊಂದು ಬತ್ತದು ಇಡೆ ಇಲ್ಲಡೆ ಬತ್ತು ಎತ್ತಿಯ ಮದಿಮೆದ ಇಲ್ಲಡೆ ಬತ್ತದು ಎತ್ತಿಯ. ಶಂಕರಣ್ಣನ ಮೆಹಂದಿದ ಬೋರ್ಡ್ ತುಲೆ ವೆಲ್ಕಮ್ ಟು ಮೆಹಂದಿ ಸೆರೆಮನಿ ಆಫ್ ಶಂಕರ್ ಅಂತ ಬರಿತೇರು. ಅಂಚೆನೆ ವೆಲ್ಕಮ್ ಜ್ಯೂಸೋಡು ಬಚ್ಚಂಕಾಯ್ದ ಜ್ಯೂಸುನ್ ದೀತೇರು, ವಾಟರ್ ಮೆಲನ್ ಜ್ಯೂಸು ಪರಿಯ ಮತ್ತು ಶೋಕಾತಂಡು. ಅಂಚೆನೆ ಸ್ಟೇಜ್ದ ರೆಡಿ ಉಂಡು. ಅಂಚೆತ್ತೆ ಒಂತೆ ಪೊರ್ತುಡೆ ಮದ್ರೆಂಗಿದ ಶಾಸ್ತ್ರ ಸ್ಟಾರ್ಟ್ ಆಪುಂಡು. ಅಂಚೆನೆ ಬಿನ್ನೇರು ಪೂರ ಬತ್ತದು ಕುಲೊಂದೇರು ಇಲ್ಲಡು. ಅಂಚೆನೆ ಮೂಲೆ ಕಡೆ ಇಲ್ಲಡು ಪೂಜೆ ಇತ್ತನು, ಸತ್ಯನಾರಾಯಣ ಪೂಜೆ ಎಲ್ಲ ಶನಿ ಪೂಜೆ ಎಲ್ಲ ಇತ್ತನು. ಅಂಚೆ ಎಂಕುಲು ಬನ್ನಾಗ ಮುಗಿದಾತಂಡು. ಅಂಚೆ ಎಂಕ್ಲೆಗ್ ಪ್ರಸಾದ ಕೊರಿಯೇರು. ಅಂಚ ಪ್ರಸಾದ ಪೂರ ತಿಂಡ ಐದು ಬಕೆತ ನೋಡಿ ತುಲೆ ಶಾಸ್ತ್ರ ಸ್ಟಾರ್ಟ್ ಆಂಡು ಮದುರೆಂಗಿದ. ಅಂಚೆನೆ ತುಳಸಿ ಕಟ್ಟೆಗೆ ಸುತ್ತು ಬತ್ತದು ಮದುಮಯನ ಸ್ಟೇಜ್ ದಡಿಲೆ ತೊಂಪೋಪೆರಿತ್ತೆ. ಅಂಚೆನೆ ವನಸ್ಥ ವ್ಯವಸ್ಥೆ ಎಲ್ಲ ಇತ್ತಂಡು. ಸತ್ಯನಾರಾಯಣ ಪೂಜೆ ಬೊಕ್ಕ ಶನಿ ಪೂಜೆ ಇತ್ತಿನದಾತ್ರ ವೆಜ್ ವನಸ್ ಇತ್ತಂಡು. ವೆಜ್ಗೆ ಉಪ್ಪಡು ಬೊಕ್ಕ ಬಟಾಣಿ ಬಟೋಟೆ ಗಸಿ ಬೊಕ್ಕ ಗೋಬಿ ಮಂಚೂರಿ ಬೊಕ್ಕ ಕಡಲೆ ಮನೋಲಿ ಐದು ಬೊಕ್ಕ ನುಪ್ಪು ಸಾರು ಪಾಯಸ
ಪಾಯಸದೊಟ್ಟಿಗೂ ಹೋಳಿಗೆಲೆ ಇತ್ತುಂಡು. ಭಾರಿ ಶೋಕಿತ್ತನು ವನಸ್ ಮಾತೆಲ್ಲ ಬತ್ತಿನಕುಲು ಮಾತೆಲ್ಲ ಮದುಮಯಗ ವಿಶ್ ಮಲ್ತದು ಮಾತೆಲ್ಲ ವನಸ್ ಮಲ್ತೊಂದುಲ್ಲೇರು. ಮದಿರೆಂಗಿ ಪೋಯ ಉನಿಯ ಬತ್ತ ಇನಿತ ಮದಿರೆಂಗಿಡ ಪೂಜೆ ಇತ್ತಲು ಅಂಚ ಇಂಕೊಲ್ ಪೋನಾಗ ಲೇಟ್ ಆಂಡು ಪೂಜೆಗೆ ಅಂಚ ಪೂಜೆದ ಪ್ರಸಾದ ತಿಕ್ಕೊಂಡು ವನಸ್ ಮಲ್ತ ಬತ್ತ.